ಹಂಗ ಅಂತಂದು ಯಾನ್ ವೀಡಿಯೋ ಅಂತಂದು ಒಂದು ಲೈಕ್ ಬೊಬ್ಬೆ ಆಡೋದು. ಎನ್ನ ಅಮ್ಮ ಪೋಂದುಲ್ಲೆರ್, ಸಂತೆಗೆ ಪೋಯ್ಲಕ್ ಪೋಂದುಲ್ಲೆರ್. ಅಂಡಲ್ ದೇವೆರ್ ಎತ್ತಯೆರ್ ಬರಿಯರೆ. Hi guys, welcome back to my YouTube channel. College ಬುಡಿ ಇರ್ತೀನಿ. ನನ್ನನ್ನು ತೋರಿಸ್ಬೇಡ. ಭವ್ಯ ಇಜ್ಜಲ್ಲಿ. ಭವ್ಯ ಇನಿ ಅಬ್ಸೆಂಟ್. ನಾಲು ಕೇರಳ ಪೋತಾಲು. ಕೇರಳ. ಅಲ್ಲ, ಊರುಗು ರಡ್ಡಂಟೆಗೆ ಟ್ರೈನಿಗೆ ಅಂಚ ಪೋಪುನಾಲ್. ಅಂಕಿ. ನಮಕ್ 3 ದಿನ ರಜೆ ಉಂಡು. ಇದೇ ನಮ್ಮ ಕಾಲೇಜ್. ಬಿಸಿ. ಓಪನ್ ಅಂತಾರೆ ಅಂದ್ರ ಆದ್ರೆ ಈಗ. ಚೂರು ಪಾತಿರ್ಲಿಯಾ. Hi guys. Hi guys. ದೊಂಡಿಗೆ. ಅಂಕಿತನ ಕ್ರಶ್ ಇಲ್ಲಿ. ತಿಗ್ಗುವೆರಿಗೆ. ಅಂಕಿತನ ಬಗ್ಗೆ ಕೇರ್ ನಕ್ಲು ಇರುತ್ತಾ? ಅಷ್ಟು ಜನ ಬಗ್ಗೆ ಕೇರ್ ನಕ್ಲು, ಅಕ್ಷತನ ಬಗ್ಗೆ ಕೇರ್ ನಕ್ಲು. ಅಷ್ಟು ಜನ ನೀನು ಅವ್ರಿಗೆ. ದೀಪ್ತಿಗೆ ಇಯರ್ ಫೋನ್ ದೆಪ್ಪರ್ ಬರ್ತದಲ್ಲ, ಇಯರ್ ಫೋನ್ ದೆಪ್ಪರ್ ಹತ್ತದಲ್ಲ. ದೀಪ್ತಿ ಚಂದ ಬರ್ತಿ. ನಿದ್ರೆದ್ದು ಲಕ್ಕಲೆ ಕೊಲ್ಲ ಅಲ್ಲಿಗೆ ಅಂಚ ವೀಡಿಯೋ ಅನ್ಪೊಡ್ಚು ಮನದುಲ್ಲ. ಓಪನ್ ಮಾಡು. ಎಷ್ಟು? ಹೋಗುವ. ಚೂರು ಪಾತಿರ್ಲಿಲ್ಲ ವ್ಲಾಗ್ ಗುಡಿಯಾ. ಏ, ಅಲ್ಲಿ ಹೋಗುವ ಮತ್ತೆ. 180. ಎಂಗ್ಲ ನಾವು ಅಲ್ಲಿಗೆ ಹೋಗುವ, ಅವರಲ್ಲಿ ಹೋಗುವ. ವೇಷ ಬಂದು ಎಂಗ್ಲೆಲ್ಲ ಬರ್ಪು ಲಾಸ್ಟ್ ದಿನ. ಆ? ಹೆಂಗಸು. ನಿಲ್ ಅಲ್ಲವಾ? ಹೆಂಗಸು. ನಮ್ಮ ಮಂಡೆ. ಹೆಂಗಸು. ಅತ್ತೊಂದು ನಿನ್ನ ಮಂಡೆ. ಆರು ಸೈಕಲ್ ಪೋನಿತ್ತೇರು ಆರು. ಕುഞ്ഞു ಕುನ್ನಿ ಬಾಬೆ, ಕುಚ್ಚು ಕುಚ್ಚು ಬಾಬೆ ಡ್ಯಾನ್ಸ್ ಮಂತುಂಡು. ಅವು ಅಂಚಿ ತಿರ್ಗುದುಂಡು ಅದನ್ನು. ಅಣ್ಣ. ಸ್ವಲ್ಪ ಸಿಂಹ ಬರೋದುಂಡು. ಛೆ, ಅಡ್ಡ ಬರಬೇಡ, ಹೋಗು. ತಲೆ ಸಿಂಹ ನಲ್ತದುಂಡು. ಬೇಡ ಬೇಡ, ಸಾಕು. Thank you, ಬಾಯ್. ಫ್ಯಾನ್ಸಿಗೆ ಬೈದ ದೀಪ್ತಿ. ನೈಲ್ ಪಾಲಿಶ್ ತೊಗೊಂಡಲ್ಲ. ಇಲ್ಲಡೆ ಪೋಂದಲ್ಲೆ. ಬಯ್ಯಗಿನಿ ಪುತ್ತೂರುಡು ಫುಡ್ ಫೆಸ್ಟ್ ಉಂಡು. ಇನ್ನಿಲ್ಲ ಇಲ್ಲೆಲ್ಲ ಅಂಚ ಅಡೆ ಫೈರ್ ಉಂಡು. ಅಪಗ ಕಂಟಿನ್ಯೂ ಅಂತ ವ್ಲಾಗ್ನ. ಇನ್ನು ಆಧಾರ್ ಕಾರ್ಡ್ ಅಪ್ಡೇಟ್ ಮಂತಾರೆ ಕೊರ್ದಿತ್ತುಂಡು. ದೋ ಸಮಯ ಇನಿ ತಿಕ್ಕುಂಡು. ಇತ್ತೆ ಮುಲ್ಪ ಪೋಸ್ಟ್ ಪೋಸ್ಟ್ ಮ್ಯಾನ್ ತಿಕ್ಕಿಯರ್, ಅಂಚ ಆರ್ ಕೊರಿಯೆರ್. ಜೋಕುಲು ಉಲ್ಲೆರ್ ಎಲ್ಲೆಲ್ಲಿ. ಆಕ್ಲೆಗ್ ಮಂಗ್ ಅಂತಂದು ಉಲ್ಲೆರ್. ಯಾನ್ ವೀಡಿಯೋ ಅಂತಂದು ಒಂದು ಲೈಕ್ ಬೊಬ್ಬೆ ಆಡೋದು ಪಿರಾವುಡು ತೋಜುನ. ಎಂಕ್ಲಿತ್ತೆ ದೇವಸ್ಥಾನಕ್ಕೆ ಪಿದಾರ್ದ ಬಯ್ಯ ಒಂದು ಬತ್ತಂಡು. ಅಂಚ ನನ ದೇವಸ್ಥಾನಕ್ಕೆ ಪೋದು, ಫುಡ್ ಫೆಸ್ಟ್ಗೆ ಪೋದು ಬುಕ್ಕ ಬರ್ಪುನು. ಫುಡ್ ಫೆಸ್ಟ್ ದಾದ ಮತ್ತು ಒಂದೊಂದು ಪಂಡ ನಿಕ್ಲೆ ತೋಜ್ಪಾವೆ. ಲಾಸ್ಟ್ ಮುಟ್ಟ ವೀಡಿಯೋ ತೂಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಲೆ ಪೋಯ್. ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಮ್ಯಾಚಿಂಗ್ ಮಾಮಾಯಿ ದೇವಸ್ಥಾನ ಹೋಗಿ. ಮಾಮಾಯಿ ಟೆಂಪಲ್ ಹೋಗಿ ಬರ್ತೈತೆ. ದೇವಸ್ಥಾನಕ್ಕೆ ಬರು, ದೇವಸ್ಥಾನಕ್ಕೆ ಹೋದು ಬುಕ್ಕ ಫುಡ್ ಫೆಸ್ಟ್. ಫುಡ್ ಫೆಸ್ಟ್ ಮುಲ್ಪನೆ. ಎಲ್ಲ ಪಿಲಿಗೊಬ್ಬಲು ಉಂಡು ಮುಲ್ಪನೆ. ಓ, ಎಂಜಿ ಜನ ಆತ. ನಮಸ್ಕಾರ. ಫುಲ್ ಜನ ಉಲ್ಲೆರ್. ಮಾತೆರ್ಲ ತಿನ್ನೊಂದು ಪೋಂದಿಲ್ಲ, ಎಂಕ್ಲ ಲೇಟ್ ಆಂಡ್ ಬಂದ. ನಮ್ಮೈತೊಂಜಿ ಮಿಲ್ಕ್ ಶೇಕ್ ತಕೊಂಡ. ಚಿಕ್ಕದ ಆಯ್ತು. ಮ್ಯಾಂಗೋ. ಉಂದಾಯ್ತು. ಒಂದೊಂದು ಅವು ಗುಲಾಬಿ ಇದು ಪುದರ್ ಗೊತ್ತಿದೆ ನಮ್ಮೂರಿನಲ್ಲಿ. ಕಾಜುದು ಎಂತ? ಕಾಜು ಬೈಟ್ಸ್, ಕಾಜು ಬೈಟ್ಸ್. ತುಲೆ ಎಂಟ್ರೆನ್ಸ್ ತುಲೆ. ಸ್ಟೇಜ್ ತುಲೆ. ಬರ್ಸ ಬರೋದುಂಟು. ಸಿಂಹಲ್ಲ ಅವೇನು, ಸೈನಿಕ, ಸೈನಿಕ ಅಲ್ಲ ಉಂಟದೆ ಅನ್ನದ ಅಲ್ಲ, ಸೈನಿಕ ಅಲ್ಲ ಉಂಟದೆ. ಹಾಂ, ಜೋರು ಬರ್ಸ ಬರೋದು ಮಾತೆಲ್ಲ. ಒರನ್ನೆ ಎಡ್ಡೆ ವರ್ಷ ಬರ್ತದೆ. ನಮ್ಮ ಬರ್ಸಡ್ ಪೋಪುನ ಅವಸ್ಥೆ ತುಲೆ. ಎನ್ನ ಅಮ್ಮ ಪೋಂದುಲ್ಲ ತುಲೆ, ಸಂತೆಗೆ ಪೋಯ್ಲಕ್ಕೆ ಪೋಂದುಲ್ಲ. ಸಂತೆಗೆ ಸಂತೆಗೆ ಪೋಂದುಲ್ಲ ಇದು ನಮ್ಮ ತುಲೆ ತುಲೆ ಬರ್ಸಡ್. ಯಾನು ಪುಲ್ಲ ಚಂಡಿ ಪೊಕ್ಕಡೆ ತರಕ್ ಮಿದು ಬರ್ತದೆ. ನಮ್ಮ ವಿಕ್ರಾಂತ್ ಶೆಟ್ಟಿ ಚಂಡಿ ಆಯಿರು. ಹಾ, ವಿಕ್ರಾಂತ್ ಶೆಟ್ಟಿನ ಬಾಟ್ಲಿ ಹೊಸತ್ತು. ವಿಕ್ರಾಂತ್ ಶೆಟ್ಟಿ ಟೊಪ್ಪಿ ಅಂತ ಬರ್ದಿರು. ಎಂಕ್ಲೆಗ್ ದಾಲೆಜ್ಜಿ ಬರ್ಸಗು. ನಮ್ಮ ಮುಗ್ಲಗ್ ದಾದಲ್ ಉಂಡು, ಎಂಕ್ ದಾಲೆಜ್ಜಿ ತರಕ್ ದಿಯರನೆ. ದೇವಸ್ಥಾನ ಪೋಂದುಲ್ಲ. ಫುಡ್ ಫೆಸ್ಟ್ ಖಾಲಿ ಒಂಜೆ ತಿಂಡುದು ಬರ್ಸ ಬತ್ತನ ಪಂಡದ ಎಂಕ್ ಸೈಡ್ ಉಂಟು ಇತ್ತ ಇತ್ತ ಕಿದಡಿಯ ತಲ. ಬರ್ಸ ಬರೋದುಂಡು. ನನ್ನ ರಿಕ್ಷಾ ಲಚ್ಕುಜಿ ಪಂಡದು ಇತ್ತೆ ಪೋಂದುಲ್ಲ. ಇತ್ತೆ ದೇವಸ್ಥಾನಕ್ಕೆ ಪೋಯರುಂಡು. ದೇವಸ್ಥಾನಕ್ಕೆ ಪೋದು ಕೆಲ್ಲಡೆ ಪೋಪುಂಡು ಎಂಕ್ಲೆ. ಜೋರು ಬಸ್ ಹತ್ತು ನಾವು ಜಂಜಿ ಪೋಯಿಂದು. ಸಡ್ ನಮ್ಮ ಚರ್ಮುರಿ ತಿನ್ನಿರ ಬತ್ತದ. ಬೇರೆ ಇತ್ತಲ್ಲ. ಇಟ್ಟು ನಡಗೊಂದುಂಟು ಅಣ್ಣ. ಚಂಡಿ ಒಂದು ಎಂಕುಲು ಚರ್ಮುರಿ ತಿನ್ನೊಂದಿಲ್ಲ. ಸರ್ ಅಂದು ಪಿಲಿಗೊಬ್ಬುಗು ಬತ್ತದ, ಎಂಕ್ಲು ಬರ್ಸದ ಗೊಬ್ಬುಡುಲ್ಲ. ಎಂಕ್ಲು ದೇವಸ್ಥಾನಕ್ಕೆ ಪೋಂದಿಜ್ಜ. ಫುಲ್ ಕೆಸರು ತಿರ್ತು ಒಂದೇ ಪೋಡಿ ಜಂಡ ಯಾನು ಪೋಲಿಪ್ಪ. ಇಲ್ಲಾಡು ಪೋದು ಕೈ ಕರ್ದೆ ಕೊಲ್ಲೆ ವೀಕ್ಷಕ ಯೂಟ್ಯೂಬ್ ತೂಪುನ. ಯೂಟ್ಯೂಬ್ ದುಬ್ನಕ್ಲು ಕೈ ಕರ್ದೆ ಕೊಡಿಗೆ ಇಲ್ಲಡೆ ನಕ್ಕೊಂಜಿ ಕಂಟೆಂಟ್ ಕೋರೊಂದಿಲ್ಲ. ಎಡ್ಡೆ ಎಡ್ಡೆ ಸೆಂಟೆನ್ಸ್ ಪಂಡದು. ಈಗ ದೇವಸ್ಥಾನಕ್ಕೆ ಪೋಪು ಜೊತೆ ಇಡಿಲ್ಲ ಬರೋದು. ಅಂಚ ಬೇಗ ಹೊರ ಎತ್ತುಕ ಪಂಡದು ಇತ್ತೆ ಶಾರದ ನಡೆ ಪೋಂದಿಲ್ಲ. ಬೊಕ್ಕ ಎಲ್ಲೆ ಇಡೆಗ್ ದೇವಸ್ಥಾನಕ್ಕೆ ಪೋಯಿಂದು. Second second. ಎಲ್ಲ ಬಲೆ. ತುಲೆ ಮುಲ್ಪ ಸೀರೆ ದೀತೇರು. ಇಂದಾದಕ್ಕಮ್ಮ ಏಲಂ ಏಲಂದ ಸೀರೆ. ಫೈನಲಿ ಎಂಕಲ್ ಶಾರದಾ ಬತ್ತ ಏಜೆನ್ಸಿದ ಪೋಪುನಲ್ಲಿ ಇತ್ತ. ಅಂಡಲ್ ದೇವೆರ್ ಎತ್ತಯೆರ್ ಬರಿಯರೆ ನನ್ನ ಪೋಪುನಿಲ್ಲ. ಇಂದು ಮಾಲಿಂಗೇಶ್ವರ ದೇವಸ್ಥಾನ ಪಿರವ್ ಸೈಡ್ ಮುಲ್ಕೆರೆ ಇಪ್ಪುನು. ಎತ್ತಿ ಎಂಕಲ ಎನ್ನ ಮೊಬೈಲ್ದ ಕ್ಯಾಮರಾ ತೋಜು. ಇಲ್ಲಡೆ ಎತ್ತಿ ಎಂಕಲ ತೆಡಿಲ್ ಪೂರ ಕಡಿಮೆ ಅಂತೆ. ಎಲ್ಲ ಮಸ್ತ್ ತಿನ್ನೋಡು ಫುಡ್ ಫೆಸ್ಟೆಡ್. ಅಂಡ ಬರ್ಸ ಬತ್ತದು ಮಾತಲ ಪೋಂಡು. ಎಲ್ಲೆ ಪೋಡು, ಎಲ್ಲೆ ಪೋದು ಪಿಲಿಗೊಬ್ಬು ಮಾತ ಉಂಡಾಯ್ತಾ. ಅಪಗ ಚೂರು ಫುಡ್ ಫೆಸ್ಟ್ಗ್ಲ ಪೋದು ತಿಂದು ಮತ್ತೆ ಬರೋಡು. ಅಕ್ಕ ಎನ್ನ ಪುಚ್ಚ ಕಾಣದಿತ್ತುಂಡು. ಇನಿ ಬತ್ತನೆ. ಒಂಜಿ ರಡ್ಡ್ ಮೂಜಿ ದಿನ ಇಜ್ಜಾಂಡು, ಮಾಯ್ಕಾದಿತ್ತುಂಡು. ಇನಿ ತನ್ನಾತಿಗೆ ಬತ್ತುಂಡು. ಒಲ್ಪೆತ್ತುಂಡು ಗೊತ್ತಿಜ್ಜಿ. ಎತ್ತುಮೋ ಲತ್ತೆ ಇಜ್ಜಿ ಕೊಡೋಳೆ ಪೊತ್ತು ಗೊತ್ತಿಜ್ಜಿ. ಬರ್ಸ ಬರೊಂದಿತ್ತುಂಡು. ಅಂಚ ಓಣಮ್ಮ ಚರ್ಮುರಿ ಕೊನತ್ತದ. ಎಂಕ್ಲ ಹೊಸ ಟಿವಿ. ಓಣಮ್ಮ ಚರ್ಮುರಿ ತಲೆ ಚರ್ಮುರಿ ಕೊನತ್ತದ. ಬೊಕ್ಕ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಲ್ತೊಂದುಪ್ಪುಲೆ. ಬಾಯ್ ಬಾಯ್.